ಸಂಜಿಗೆ ಹಾಯ್ ಹಾಯ್ ಮಾತೆರೆಗಳ ನಮಸ್ತೆ ಮಾತೆರೆಗಳ ನಮಸ್ತೆ. ಇನಿ ನಮ್ಮೊಟ್ಟಿಗೆ ಐಸಾಬಾಸ್ ಟೀಮ್ ದ ನಮ್ಮ ಮೆಂಬರ್ಸ್ ನಟಿ ಮಾತ ಉಲ್ಲೇರು ಇನಿ ಬೈಯಾಗ ರಿಲೀಸ್ ಆವೊಂದುಂಡು ಅಂಚ ಐತ ಬಗೆಟ್ ನಮ್ಮೊಂಜಿ ಎಲ್ಯ ಲೈವ್ ಬೈದ ಅಂಚ ಐಸಾಬಾಸ್ ಬಗೆಟ್ ಮೊಕುಲು ಪಾತೆರ್ವೆರ್ ಇಂಚಿನ ಮಾತ ಐತ ವಿಶೇಷತೆ ಇಂಚಿನ ದಾದೊಂದು ಪೂರ ಆಲ್ರೆಡಿ ಒಂಜಿ ಇಂಟರ್ವ್ಯೂ ಮಲ್ದ ಬಟ್ ಇನಿ ಬೈಯಾಡ್ ರಿಲೀಸ್ ಆವೊಂದುಂಡು ಅಂಚ ಎಲ್ಯ ಲೈವ್ ಬೈದ ಅಂಚ ಮಸ್ತ್ ಜನ ತೂಪೊಂದುಲ್ಲೆರ್. ಹಾಯ್ ಹಾಯ್ ಅನುಷಾ ಪೂಜಾರಿ ಹಾಯ್, ಇಮ್ರಾನ್ ಸಾಲತುರ್ ಹಾಯ್, ದೀಕ್ಷಿತ್ ವಿಕೆ ನಮಸ್ಕಾರ, ದೀಕ್ಷಿತ್ ಆಲ್ ದಿ ಬೆಸ್ಟ್ ನಮ್ಮ ಲೆಕ್ಕರ್ದು ಪನೊಂದುಲ್ಲೆರ್. ಅಂಚನೆ ಗೀತಾ ಗೌಡ ಹಾಯ್, ವಿಶ್ ಯು ಹ್ಯಾಪಿ ನವರಾತ್ರಿ ಪನೊಂದುಲ್ಲೆರ್, ಥ್ಯಾಂಕ್ ಯು ಸೋ ಮಚ್. ಇಮ್ರಾನ್ ಸಾಲತ್ತೂರ್ ವನಸಾಂಡ ವನಸಾತಿಜಿ ವನಸಾವಂದೇನೆ ಲೈವ್. ಭವ್ಯ ಶೆಟ್ಟಿ ಹಾಯ್ ಹಾಯ್, ಅಶ್ವಿನಿ ಪೂಜಾರಿ ಹಾಯ್, ಶಿವರಾಮ್ ಪುಲಾಲ್ ಹಾಯ್ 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 ಮಾತೆರ್ಲ ಹಾಯ್ ಪನೊಂದುಲ್ಲೆರ್. ನಮ್ಮ ಮಾತೆರ್ಲ ಒಂದೊಂದು ಸಾಂಗ್ ಇನಿ ಬೈಯಾಗ್ V4 ವೈಶು ಕ್ರಿಯೇಷನ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆವೊಂದುಂಡು ಆಜಿ ಗಂಟೆಗೆ ಬೈಯಾಗತ. ಅಂಚನೆ ಡೈರೆಕ್ಟರ್ ಉಲ್ಲೇರು, ಪ್ರೊಡ್ಯೂಸರ್ ಉಲ್ಲೇರು, ಅಂಚನೆ ಸಹ ನಿರ್ದೇಶನ ಮಲ್ತನ ಅಂಚಿನ ಅಚಲ್ ವಿಟ್ಲ ಉಲ್ಲೇರು ಪಲ್ಲೆ ದಾಲ ಪಾತೆರ್ಲೆ. ಇಂಗ್ಲ ತಂಡದ್ದು ಪ್ರಥಮ ಪ್ರಯತ್ನ ವಿವನ್ ಪ್ರೊಡಕ್ಷನ್ ಅಂತ ಪ್ರಥಮ ಪ್ರಯತ್ನ ಎಂಕೊಂಜಿ ಪಂಡ ಎಲ್ಯ ರೀತಿಲ ಒಂಜಿ ಮಾತೆರೆಲ ಒಂಜಿ ಖುಷಿ ಮನೋರಂಜನೆ ಮನ್ಪೊಡು ಒಂಜಿ ಉದ್ದೇಶ ಒಂಜಿ ಆಲ್ಬಮ್ ಸಾಂಗ್ ಮಂತದ ಅವು ಇನ್ನಿ ಬೈಯಾಗ್ ರಿಲೀಸ್ ಆಪುಂಡು. ಸೊ ಮಾತೆರ್ಲ ತೂದು ಇನ್ನು ಶೇರ್ ಮನ್ಪೊಡು, ಶೇರ್ ಮಂತಂದ ನಾನಾ ತಿಂಗಳಿಗೆ ಬೇತೆ ಬೇತೆ ಆಲ್ಬಮ್ ಸಾಂಗ್ ಮನ್ಪುನ ಸ್ಫೂರ್ತಿ ತಿಕ್ಕುಂಡು. ಅದಕ್ಕೋಸ್ಕರ ಮಾತೆರ್ಲ ತೂದು ಶೇರ್ ಮನ್ಪುನ ಒಂದು ರಿಕ್ವೆಸ್ಟ್ ಮಾಡ್ತಾನ ಅಂಚ ಪ್ರೊಡ್ಯೂಸರ್ ಅಂಚ ಸಪೋರ್ಟ್ ಏನೊಂದುಲ್ಲೆರ್ ನಮ್ಮೊಂಜಿ ಊರ್ದ ಜವನೇರಿ ಪುರ ಸೇರ್ದ್ ಮಲ್ತನಂಚಿನ ಒಂಜಿ ಸಾಂಗ್ ಆಲ್ಬಮ್ ಸಾಂಗ್ ಐಸಾಬಾಸ್ ಪಂದ್ ಇನಿ ಬಯ್ಯ ಆಜಿ ಗಂಟೆಗ್ ಇತ್ತ ದಿನ ಐತ ಪಿರವು ಬಂಗ ಬೈದೆರ್ ರಾತ್ರಿ ಪಗೆಲ್ ಬಂಡದ್ ಐತ ಪ್ರಮೋಷನ್ ಆವಡ್ ಒಂಜಿ ವಾರದಿಂಚೆ ಈ ಪ್ರಮೋಷನ್ ಮಲ್ತೊಂದುಲ್ಲೆರ್. ಅಲ್ಪ ಅಲ್ಪ ಫ್ಲೆಕ್ಸ್ ಅವರ ಬಾರ್ದೇರ್ ಅಂಚ ನಲ್ಲ ಬೂರೆರುಂಡಿಗೆ ಅವಾಗ ಇನಿ ಬಯ್ಯ ಐತ ರಿಸಲ್ಟ್ ನಿಕ್ಲು ತೂದು ಅಕ್ಲೆ ಒಂಜಿ ಐತ ರಿವ್ಯೂ ಕೊರಡು ಮಾತೆರ್ಲ ಅಂಚನೆ ಯೂಟ್ಯೂಬ್ಡ್ದು ಶೇರ್ ಮಲ್ಪೊಡು, ಫೇಸ್ಬುಕ್ ಆವಡ್ ಅಂಚನೆ ನಮ್ಮ ವಾಟ್ಸ್ಆಪ್ ಆವಡ್, ಇನ್ಸ್ಟಾಗ್ರಾಮ್ ಆವಡ್ ಮಾತೆರ್ಲ ಒಂಜಿ ಸ್ಟೋರಿ ಪಾರ್ದು ಸಪೋರ್ಟ್ ಮಲ್ಪಲೆ. ಬಿರ್ವಾಸ್ ಚಿನ್ನು ಆಲ್ ದಿ ಬೆಸ್ಟ್ ಬ್ರದರ್ಸ್ ಪನೊಂದುಲ್ಲೆರ್, ಥ್ಯಾಂಕ್ ಯು. ಅಂಚನೆ ಮಾತೆರ್ಲ ಹಾಯ್ ಪನೊಂದುಲ್ಲೆರ್. ಗಾಯತ್ರಿ ಕುಲವಾಲ, ಭವ್ಯ ಶೆಟ್ಟಿ ಹಾಯ್, ಲಾವಣ್ಯ ಕೋಟ್ಯನ್ ಹಾಯ್ ಅನ್ನ ಆಲ್ ದಿ ಬೆಸ್ಟ್, ಥ್ಯಾಂಕ್ ಯು. ಗೀತಾ ಗೌಡ ಗುಡ್ ಲಕ್ ಆಲ್ ಟೀಮ್ ಪನೊಂದುಲ್ಲೆರ್. ಉದಯ್ ಎನ್ ಕೆ ಎಡ್ಡೆ ರೈಸಡ್ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್. ಶೆಟ್ಟಿ ಪನೊಂದು ಬೆಸ್ಟ್ ಆಫ್ ಲಕ್ ಆಲ್ ಟೀಮ್, ಬೆಸ್ಟ್ ವಿಶಸ್ ಫ್ರಮ್ ಕತಾರ್. ಕತಾರ್ ನಮ್ಮ ಲೈವ್ ತಗೊಂದುಲ್ಲೆರ್, ಥ್ಯಾಂಕ್ ಯು ಸೋ ಮಚ್. ಐನಾತ ಕತಾರ್ ಇತ್ತನಂಚಿನ ತುಳುವೆರೆಗ್ ಮಾತೆರ್ಲದೇನು ಹೊಯ್ತೊಯ್ತು ದಾಖಲೆ ಅಜ್ಜಿ. ಯಶ್ ಆಚಾರ್ಯ ಹೆಲೋ ಪನೊಂದುಲ್ಲೆರ್, ಯಶ್ ಆಚಾರ್ಯ ಹಾಯ್ ಹಾಯ್. ಅರುಣ್ ಶೆಟ್ಟಿ ಹಾಯ್ ಪನೊಂದುಲ್ಲೆರ್. ಇನಿ ಬಯ್ಯ ಆಜ್ ಗಂಟೆಗ್ V4 ವೈಶು ಕ್ರಿಯೇಷನ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ಐನಾತ್ ಇತ್ತೇನೆ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೊನ್ಲಿ ಅಪಗ ನಿಕ್ಲೆ ಬಯ್ಯಾಗ್ ಐತ ನೋಟಿಫಿಕೇಶನ್ ಬರ್ಪುಂಡು. ಬೊಕ್ಕ ನಮ ನೆತ್ತ ಬಿಹೈಂಡ್ ದಿ ಸೀನ್ ಕೆಲವು ಲಾಗ್ ಮಲ್ತಿನಲುಂಡು ಅವೆನ್ ಎಲ್ಲ ಬುಡ್ಪ ಅಪಗ ಸಾಂಗ್ ದ ಲಿಂಕ್ ಲೈರ್ತ ಪಾಡ್ದುಪ್ಪ ಏರಾನ ತೂಯರ ಕಿಕ್ಕಿಜಿಂದನ ಸಾಂಗ್ ದ ಲಿಂಕ್ ಎನ್ನ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪೇನೆ ಅಪಗ ತೂವೊಲಿ. ಅಂಚನೆ ಇನಿ ಬಯ್ಯಲ ಐತ ಲಿಂಕ್ ನಿಯಾನ್ ಕಮ್ಯುನಿಟಿ ಪೋಸ್ಟ್ ಮಲ್ಪೆ ಅಪಗಲ ತೂವೊಲಿ. ಎಲ್ಲ ಮಿಸ್ ಮಲ್ಪೊಚ್ಚಿ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಮಾತೆರ್ಲ ಅವರ ತೂಲೆ ನಿಕ್ಲೆಗ್ ಇಷ್ಟ ಆನಂದಾಂಡ ಐನಾತ್ ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಅಂಚನೆ ಕಮೆಂಟ್ಸ್ ಪಾಡ್ಲೆ. ಅಂಚನೆ ನಮ್ಮಲ ವರ್ಕ್ ಮಾತ ಮಲ್ದಾಯ್ಟ್ ಕ್ಯಾಮ್ರಾ ವರ್ಕ್
ಎಡಿಟಿಂಗ್ ವರ್ಕ್ ಅಂಚ ಪೂರ ಮಲ್ದ ಅಪಗ ಒಂಜಿ ಸಪೋರ್ಟ್ ನಮ್ಮ ಸೈಡ್ ಇರ್ದು ನನಲ ಇಂಚೆನೆ ಎಡ್ಡೆ ಪ್ರೋಗ್ರಾಮ್ ಬರಡು ಆಲ್ ದಿ ಬೆಸ್ಟ್ ಪಂದ ಅನುಷಾ ಪೂಜಾರಿ ಪನೊಂದುಲ್ಲೆರ್. ಭವ್ಯ ಶೆಟ್ಟಿ ಪನ್ಪುನರು ಹಾಯ್ ಆಲ್ ದಿ ಬೆಸ್ಟ್ ಅಣ್ಣ ಪನೊಂದುಲ್ಲೆರ್. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಅಂಚ ಅಚ್ಚಲ್ ಬಿಟ್ಲ ಪಲ್ನೆ ಸಾಂಗ್ ದ ಬಗ್ಗೆ ಅವೇ 26 ತಾರೀಕು ಆ ಡೇಟ್ ಬೈದಿನ ಕಾತೊಂದಿತ್ತೈತನೆ ರಿಲೀಸ್ ಆಪುಂಡು. ಸೊ ನಮ್ಮ ಟೀಮ್ ಮಾತೆಲ್ಲ ಸೇರ್ದು ಬಾರಿ ಖುಷಿ ಇಟ್ಟೆ ಒಂಜಿ ವಿಚಾರ ನಿಕ್ಲೆನ್ ಪಟ್ಟೊಂದುಲ್ಲ ಮಾತೆಲ್ಲ ತೂವೋಡು ಇನಿ ಬಯ್ಯ 6 ಗಂಟೆಗೆ ತೂದು ಬೊಕ ಮಾತೆಲ್ಲ ಶೇರ್ ಮನ್ಕೊಡು ಅಂದ್ ಇತ್ತೆ ನೇತೊಂಜಿ ಫೈನಲ್ ಪ್ರೀಮಿಯರ್ ಶೋ ಮುಗು ತೂದ ಇತ್ತೊಂಜಿ 10 ನಿಮಿಷದ ಮುತು ಇನಾತಿ ಖುಷಿ ಅಂಚ ತೂದಾಕ್ಲೆ ಬಾರಿ ಖುಷಿ ಆತನಿಗೆ ಅಂಚ ಆ ಖುಷಿನ ನಿಖಲ್ನೊಟ್ಟಿಗೆ ಪಟ್ಟೋನಿಯರ ಇನಿ ಬೈಯಾಗ ರೆಡಿ ಆತೇರಿ 6 ಗಂಟೆಗೆ. ಸಂದೀಪ್ ಶಾಡೋ ಫೋಟೋಗ್ರಫಿ ಆಲ್ ದಿ ಬೆಸ್ಟ್ ಟೀಮ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಪಲ್ಲವಿ ಆಚಾರ್ಯ ಪನ್ಪುನಾರು ಆಲ್ ದಿ ಬೆಸ್ಟ್ ಬ್ರದರ್ಸ್ ಪನೊಂದುಲ್ಲೆರ್. ಅಂಚನೆ ಭವ್ಯ ಶೆಟ್ಟಿ ವನಸ್ ಮಲ್ಪೊಲೆ ಅಣ್ಣ ಪನೊಂದುಲ್ಲೆರ್. ಪಂಡ ವನಸ್ ಇದು ಬರ್ಚಿ ಏರೆಗ್ಲ ಸಾಂಗ್ ರಿಲೀಸ್ ಆಪಟ್ಟಾಗ್ಲೇ ಬಡವಿಜ್ಜಿ ಅಂಚ ಅರುಣಾ ಶೆಟ್ಟಿ ಆಲ್ ದಿ ಬೆಸ್ಟ್ ಬ್ರದರ್ ಪನೊಂದುಲ್ಲೆರ್. ಶಿಲ್ಪಾ ಗೌಡ ಆಲ್ ದಿ ಬೆಸ್ಟ್ ಬ್ರದರ್ ಪನೊಂದುಲ್ಲೆರ್. ಶೆಟ್ಟಿ ಬಿಕೆ ಕ್ರಿಯೇಷನ್ ದ ವಾ ಟೀಮ್ ಮಂಡಲ ನಮ್ಮ ಸಪೋರ್ಟ್ ಉಂಡಾಕ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್. ನಂದಿ ಸಪೋರ್ಟ್ ಎಂಗ್ಲೆ ಮಸ್ತ್ ಖುಷಿ ಆಂಡ್ ಇಂಚನೆ ಸಪೋರ್ಟ್ ಉಪ್ಪಡು. ಗೀತಾ ಗೌಡ ಕುಡ್ಲದ ಮುತ್ತುಲು ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ತುಳುನಾಡದ ಮಾತಾ ಎಡ್ಡೆ ಕಲಾವಿದರಲ್ಲಿ ನಮ್ಮ ತುಳುನಾಡು ಬಟ್ ಅವಕಾಶದಂತೆ ಕೊರತೆ ಉಂಡು ಆಂಡಲ ಮಿತ್ತು ಬರಿಯರೆ ಇಂಚಿನ ಎಲ್ಲೆಲ್ಲೆ ಟ್ರೈ ಮಾಡ್ಕೊಡ ನಮಕ್ ಹೊರಣ್ಣೆ ಮಲ್ಲಗ ಟ್ರೈ ಮಾಡ್ಕೊನಾತ್ ಕಾಸಪಾಡ್ನಕ್ಕೆಲ್ಲ ಇಚ್ಚೇರು ಇಂಚನೆ ಎಲ್ಲೆಲ್ಲೆ ಟ್ರೈ ಮಲ್ತದು ದಾದಾಲ ಮಲ್ಲ ಮಟ್ಟಿಗೆ ಮಲ್ಪೊಡು ಪನ್ಪುನಂಜಿ ಆ ಸೈಡ್ ಒಂಜೊಂಜಿ ಸ್ಟೆಪ್ ಕಾಲದಿ ಒಂದು ಉಲ್ಲೆರ್ ಮಾತ ಕಲಾವಿದೆರ್ಲ ಅಂಚನೆ ಮೇನ್ ಆದಾಯಕ್ಕೆ ಸುರುಕು ಮಲ್ಪರ ನಮ್ಮ ಶಾರ್ಟ್ ಫಿಲ್ಮ್ ಮತ್ತು ಆಲ್ಬಮ್ ಸಾಂಗ್ಸ್ ಒಂಜಿ ಫಿಲ್ಮ್ ಮಲ್ಪೊಡು ಪನ್ಪುನ ಬೊಕ್ಕದ ಆ ಸೈಡೆ ಇತ್ತು ಎಲ್ಲೆಲ್ಲೆ ಕೆಲವೊಂಜಿ ಪ್ರೋಗ್ರಾಮ್ ಮಲ್ಪುನಮ. ಜ್ಯೋತಿ ಎಂ ಹಾಯ್ ಪನೊಂದುಲ್ಲೆರ್. V4 ವೈಶು ಕ್ರಿಯೇಷನ್ ದಾರ್ಲ ಲೈವ್ ಒಡುಲ್ಲೆರ್ ಅರ್ ಮೂಲೆ ಉಲ್ಲೆರ್ ಆಕ್ಚುಲಿ ಅರ್ ಬಿಹೈಂಡ್ ದಿ ಸೀನ್ ಉಲ್ಲೆರ್ ಅರ್ ಅಂಚ ಬಿಂದ್ಯಾ ಕುಲಾಲ್ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್. ಥ್ಯಾಂಕ್ ಯು ಸೋ ಮಚ್. ಯಶ್ವಿತಾ ಪೂಜಾರಿ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್. ಜ್ಯೋತಿ ಎಂ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್. ಥ್ಯಾಂಕ್ ಯು ಸೋ ಮಚ್. ಅಶ್ವಿನಿ ಭಟ್ ಪನ ಹಾಯ್ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್. ಥ್ಯಾಂಕ್ ಯು ಸೋ ಮಚ್. ಮಸ್ತ್ ಜನ ಲೈವ್ ಜಾಯಿನ್ ಆರ ಮಧ್ಯಾಹ್ನ ಟೈಮ್ ಓನಸ್ತ ಟೈಮು ಅಂಚ ಮಾತೆರ್ಲ ಸಾಂಗ್ ತೂಲೆ ನಿಕ್ಲೆಗ್ ಲೈಕ್ ಆವು ಪಂದ್ ಎನ್ನಿದ ಒಂಜಿ ಎಲ್ಲಿಯ ಪ್ರಯತ್ನ ಲೈಕ್ ಆಂಡಲ ಲೈಕ್ ಆಯ್ಜಿಲ್ಲ ದಾದ ಇತ್ತೆಲ್ಲ ಪನೋಡು ಡೈರೆಕ್ಟ್ ಅಂದ್ ತಪ್ಪಿತ್ತು ನನ್ನ ಕ್ಷಮೆ ಕೊಡ್ದು ಅಂಚನೆ ದಾದ ಏನು ಸರಿ ಮಲ್ಪೊಡು ಪನ್ನಾಂಡ್ ಅಂಚನೆ ಎಲ್ಲಿಯ ಪ್ರಯತ್ನ ನೆಟ್ ಏರ್ಲಂಜಿ ಮಲ್ಲ ಪ್ರೊಫೆಷನಲ್ ನಕ್ಲು ಪನ್ಪುನಕ್ಲತ್ತು ಮಾತೆರ್ಲ ಸ್ಟಾರ್ಟಿಂಗ್ ಕಲ್ತೊಂದು ಉಪ್ಪುನಕ್ಲು ಅವಾಗ ಮಾತ ಸೇರ್ದು ಒಂಜಿ ಬಂಗ ಬತ್ತದ ಮಲ್ದೇರು ಒಂಜಿ ಎಂಚಿನ ಬಂಡ ಇಂದು ಹಾಕಲ ಫಸ್ಟ್ ಪ್ರಾಡಕ್ಟ್ ವಿವಾನ್ ಪ್ರೊಡಕ್ಷನ್ ಫಸ್ಟ್ ಪ್ರಾಡಕ್ಟ್ ಡೇ ಒಂಜಿ ಎಡ್ಡ ಸ್ಕೋರ್ ಮಲ್ದೇರು ಪನೊಲಿ ನಮಕ್ ಬಟ್ ಅವ ನಿಕ್ಲು ಪನೋಡು ನಮ್ಮ ಪನ್ಪುನ ಅಕ್ಲು ಪನೋಡು ತೂಪಿನಕ್ಲು ನಮಕೊಂಜ ಒಂಜಿ 80% ಓಕೆ ಆವಡು ಓಕೆ ಆಂಡ್ ಜನಕ್ಲೆ ಒಂಜಿ 50% ಓಕೆ ಆವು ಪನ್ಪಿನಂಜಿ ನಮಕೊಂಜಿ ಫಸ್ಟ್ ಟೈಮ್ ಇಂಕ್ಲ ಓನ್ ಕಂಪೋಸ್ ಮಾತ ಮಂತದು ಹೊಸ ರೀತಿ ಇಪ್ಪಡ ತುಳು ಹೊಸ ರೀತಿ ಇಪ್ಪಡ ಬೇರೆ ಕಾಪಿ ಮನ್ಪಂದೆ ಹೊಸ ಟ್ರೈ ಮಾಡ ಎಲ್ಲ ವಿಷಯ ಅಂತಲ್ಲ ಇದೇ ರೀತಿ ಏತ್ ಇಂಕ್ಲೆಡ್ ಏದು ಸಾಧ್ಯನ ಆತ್ ಮನ್ಪೆರ ಟ್ರೈ ಮಾಡ್ತದೆ ಇಂಕ್ಲ ಖಂಡಿತ ಅದೇ ಪಂಡ ಇತ್ತೆ ಆಲ್ಮೋಸ್ಟ್ ತುಳುನಾಡು ದಾವಡು ಓನ್ ಮ್ಯೂಸಿಕ್ ಮಲ್ಪುನ ತಾಕತ್ ಇಜ್ಜಿ ಪಂಡ ಒಂಜಿನೆತಾದ್ ಬಜೆಟ್ ಪ್ರಾಬ್ಲಮ್ ಆದಿಪ್ಪುಂಡು ಸೆಕೆಂಡರಿ ಆತ್ ಮೈಂಡ್ ವರ್ಕ್ ಮಲ್ಪರೆ ಎಲ್ಲ ಪೋಪಿಸರು ಆತ್ ರಿಸ್ಕ್ ದೇ ತೊಂದ್ರೆ ಪೋಪಿಸರು ಆಲ್ರೆಡಿ ಓನ ಬತ್ತನ ಹಿಟ್ ಆಯ್ನ ಸಾಂಗ್ ಇತ್ತು ಐಕ್ ಮಲ್ತದ್ ಅವೇನೆ ಕಾಪಿ ಮಲ್ತ ಮಲ್ಪೇರು ಬಟ್ ಒಂದೊಂಜಿ ಅಕಲ್ನ ಹೊಸ ಪ್ರಯತ್ನ ಅಂದೆ ಪನೊಲಿದೆ ಪಂಡ ಓನ್ ಕಂಪೋಸ್ ಮಲ್ದೇರ್ ಆಗ್ಲಿ
ಅವಲದಾಲ ಮಲ್ಲ ಇನ್ಸ್ಟ್ರೂಮೆಂಟ್ ದಾಲ ಬಾತೊಂದತ್ತು ಮಲ್ಲ ಇನ್ಸ್ಟ್ರೂಮೆಂಟ್ ದಾಲ ಬಾತೊಂದತ್ತು ನಾರ್ಮಲ್ ಅಕ್ಲೆ ಕೈಟ್ ಅಕ್ಲೆ ಇಪ್ಪುನಂಚಿನ ಯೂಸ್ ಮಂತದು ಐಡ್ದ ಬೊಕ್ಕ ಒಂಜಿ ಎಡ್ಡೆ ಮ್ಯೂಸಿಷಿಯನ್ ಕೊರ್ತು ಆರ ಐನ್ ಮೊಕಲ್ನ ಮ್ಯೂಸಿಕ್ ಆರ್ ಬೊಕ್ಕ ಕೂಡ ರೀ ಐಕ್ ಕಂಪೋಸ್ ಮಂತದು ಮಾಸ್ಟರಿಂಗ್ ಮಂತದು ಎಡ್ಡೆ ಮನದೇರು ಐಕ್ ಬೋರ್ಡ್ ನಮಗೆ ಇಂಕ್ಲೆಂಚಿನ ಓನ್ ದಾದ ಮನ್ ಬಿದ್ದಾಳ ಐಕ್ ತಕ್ಕಂತೆ ಇಂಗ್ಲ ಪ್ರೊಡ್ಯೂಸರ್ ಲ ಐಕ್ ಮನಸ್ಸು ಅವು ಮೇನ್ ಇಂಗ್ಲಿ ಖಂಡಿತ ಖಂಡಿತ ಇದು ಫಸ್ಟ್ ಪನ್ಲೆಕನೆ ಓ ಇಂಗ್ಲಿಗ ಅವಕಾಶ ಇಜ್ಜಿನ ಇಂಗ್ಲ ಓನ್ ಮನ್ಪೆರೆ ಪಿದಾಡ್ಬ ಅಂಡ್ ಐಕ್ ಕಾಸ್ ಪಂಡಗ್ಲು ಬೋರ್ಡ್ ಬುಕ್ಕ ಏನ ವಿತ್ ನಂಬಿಕೆ ಇದು ಕಾಸ್ ಪಂಡಗ್ಲು ಬೋರ್ಡ್ ಅದು ಸ್ಟಾರ್ಟಿಂಗ್ ಹಿಡಿದು ಎಂಚ ಲೈಕ್ ಎಂಚಿನ ಮಾತ ಬೋರ್ಡ್ ಈಡ ಉಂಟಲ್ಲ ಪ್ರಮೋಷನ್ ಆಡ್ದಾವಡು ಅದನ್ನ ಇಂಚ ಬೋರ್ಡ್ ಪಂಡಗ ಇಜ್ಜೋ ಆತಾವ ಬೋರ್ಡ್ ಈತಿನಟ ಮಾಡ್ತಿದ್ದೇವೆ ಅವನಿಗೆ ಖುಷಿ ಆ ಪ್ರಾಡಕ್ಟ್ ಎಂಚ ವ್ಯೂವರ್ಸ್ ತೂಪ್ನ ಬೆಂಚ ದೊತ್ತನ್ ಬೇರೆ ಅವನಿಗೆ ಮಲ್ಲ ಹಿಟ್ಟ ಅನ್ನಂತು ಇಂಕ್ಲೇಡ್ ಜಾಸ್ತಿ ಮುಕ್ಲೆ ಖುಷಿ ಅವ್ರು ಬಂದ್ಬಿಡು ಒಂಜಿ ಮಸ್ತ್ ಇದು ಉಂಟು ನಾಲ್ಕು ಇನ್ವಾಲ್ವ್ಮೆಂಟ್ ಉಂಟು ಬುಕ್ಕ ಇಂಚ ಬರಡ್ ಬಂದದ್ದು ಆರ್ಲ ಕಲ್ತೊಂದು ಬೇರೆ ಆರ್ಲ ಯೂಟ್ಯೂಬ್ ತೂದು ಇಂಚ ಬತ್ತರೆಡ್ಡಾವು ಇಂಚ ಇತ್ತಿನ ಜನಗಳು ತೂಪೇರು ಅವಳ ಸಜೆಷನ್ ಆರು ಕಾಲಿ ಕಾಸು ಬಾರದು ಇಂಚ ಆವಡ್ ಬಂದ್ಬಿಟ್ಟಿರ ಅಲ್ಲ ತೂಪೇರು ಇಂಚ ಅಂಚ ಈ ತೆಡ್ಡೆ ರೀತಿಗೆ ಪ್ರೊಡ್ಯೂಸರ್ ವಿಮಾನ್ ಪ್ರೊಡಕ್ಷನ್ ಹೇಳೋದಕ್ಕೆ ಎಂಕ್ಲ ಮಸ್ತಿ ಎಂಕ್ಲ ಟೀಮ್ ಕಾಪನೆಂಚ ಅಚಲ ಆವಡು ಕಾಪನೆಂಚ ಅಕ್ಲೆ ಖುಷಿ ಆವಡು ವಿವರ್ಸ್ ನಕ್ಲೆ ಖುಷಿ ಅಂಡ ಅಕ್ಲೆ ಮುಗ್ಲೆ ಖುಷಿ ಆವಡು ನೆಕ್ಸ್ಟ್ ಇಂಗ್ಲ ದಾಯ್ತಾ ಒಂಜಿ ಹೊಸ ಪ್ರಯತ್ನ ಮಾಡ್ತಾರೆ ಒಂಜಿ ಅವಕಾಶ ಆವಡು ಆಯ್ತಾ ಅಂಚಾರ್ದು ಮಾತೆಲ್ಲ ತೂಲೆ ತೂದು ಇಷ್ಟ ಆಂಡ ಮಾತೆ ಶೇರ್ ಮನ್ಪೆ ನಿಕ್ಲು ಶೇರ್ ಮಂತನಾತ್ ನಿಕ್ಲು ನೆಕ್ಸ್ಟ್ ಪ್ರಾಜೆಕ್ಟ್ ಎಡ್ಡೆ ರೀತಿಲಿ ಮಾಡ್ಯಾರ ಆಪುಡು ಬೇತೆ ರೀತಿಲಿ ಅಥವಾ ಒಂಜಿ ಹೊಸ ಪ್ರಯತ್ನ ಮಾಡ್ಕೊಂಡಂಚಿನ ಒಂಜಿ ಟೀಮ್ ಇಂಕ್ಲೂಡ್ ಉಂಡು ಈಗ ಪ್ರೊಫೆಷನಲ್ ಅಂತ ಖಂಡಿತ ಆಯ್ತು ಅಂಡ ಯೋಚನೆ ಉಂಟು ಇಂಚ ಬರೋಡು ಮಾಡ್ಕೊಂಡು ಯೋಚನೆ ಉಂಟು ಈಗ ವಿಷಯ ಗೊತ್ತಿಲ್ಲ ಅಣ್ಣ ಒಂಜಿ ತಿರಿಯೊಂದು ಮಾತ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಮಾಡ್ಕೊಂಡು ಪ್ರಯತ್ನ ಮಾಡ್ಪ ಈ ಸಾಂಗ್ ಗೆಂದಾಂಡ ನೆಕ್ಸ್ಟ್ ಮಲ್ಲ ಪ್ರಯತ್ನ ಇಲ್ಲ ಮಲ್ಪುವ ಖಂಡಿತ ಅವೇ ನಮ್ಮ ಕಲ್ಪೊಡೆ ಸೊ ಕಲ್ಪಂದೆ ನಮ್ಮ ಓಲ ಮಲ್ಲ ಪ್ರಾಜೆಕ್ಟ್ ಮಲ್ಪರ ಆಪುಜಿ ಅವೇ ಯಾರು ಪಾಲನಕನೆ ಮೇನ್ ಅದು ಪ್ರೊಡ್ಯೂಸರ್ ಓವೇನ ಇಕ್ಲ ಬೋರ್ಡ್ ಅವೇ ಧೈರ್ಯ ಯಾರು ಮಲ್ದೇರಿ ನಮ್ಮ ವೇಣುಗೋಪಾಲ ಆಚಾರ್ಯ ಕುಂಬಳೆ ಬಂಡದು ಯಾರ್ನಲ ಫಸ್ಟ್ ದ ಒಂಜಿ ಪ್ರಯತ್ನ ಅಂಚನೆ ಯಾರು ಒಂಜಿ ಎಡ್ಡೆ ಶಿಲ್ಪಿಲ ಪಂಡ ಒಂಜಿ ಸಿಮೆಂಟ್ ದ ಸ್ಲಪ್ಟಿಂಗ್ ಅವೇನು ಪೂರ ಒಂಜಿ ದಾದ ಮೂರ್ತಿ ಮಾತ ರೆಡಿ ಮಲ್ಪುನಂಚಿನ ಒಂಜಿ ಆರ್ಲ ಒಂಜಿ ಕಲಾವಿದ ಆರ್ಲ ಒಂಜಿ ಕಲಾವಿದ ಎತ್ತು ನೇಡ್ದವರ ಒಂಜಿ ಇಂಚಿನ ಒಂಜಿ ಸ್ಕಲ್ಪ್ಚರ್ ಆರ್ಟಿಸ್ಟ್ ಸಿಮೆಂಟ್ ಆಡೋಸ್ ಕಾಲೇಜ್ ವಿದ್ಯಾರ್ಥಿ ಮೇಜರ್ ಸ್ಟ್ಯಾಚ್ಯೂಸ್ ಬೇರೆ ಮಂತನು ದೇವಸ್ಥಾನದ ಗೋಪುರ ಆವಡು ಡಿಸೈನ್ಸ್ ಆಡು ಮೂರ್ತಿಲೆನ ಮಾತ ವರ್ಕ್ ಮಾಡ್ತಾರೆ ಐನೊಟ್ಟು ಇಂದೊಂದು ಆಸಕ್ತಿ ಖಂಡಿತವಾದಲ್ಲ ಅಕಲ್ನ ಟೀಮೇ ಉಂಡು MGK ಶಿಲ್ಪಕಲಾ ತಂಡ ಕುಂಬಳೆ ಪಂಡದು ಅಕಲ್ನ ಅರ್ನ ತಿರ್ತು ಒಂಜಾದ ಜನಕುಲು ಬೆನೊಂದುಲೊಲ್ಲೇರು ಅಕ್ಲೆಗ್ಲ ಒಂಜಿ ಜೀವನ ಕೊರ್ತೇರು ಅಪಗಾರು ಆಲ್ಬಮ್ ಸಾಂಗ್ ಪ್ರೊಡ್ಯೂಸರ್ ಮಾತ್ರ ಅತ್ತು ಇಂತ ಲೈಫ್ ಫುಡ್ ಲೈಫ್ ಮಾತ್ರ ಪ್ರೊಡ್ಯೂಸರ್ ಅದಲ್ಲ ಸ್ಪೆಷಲ್ ಪಂಡ ಅವೇ ಆ MGK ಟೀಮ್ ದಾಯ್ತ ಆರ್ಟಿಸ್ಟ್ ಆಗ್ಬಿಟ್ಟಿದೆ ಅಕ್ಲೆ ಯಾಕೆ ಮಂತ್ರೆ ಖಂಡಿತವಲ್ಲ ಒಂಜಿ ಖುಷಿತ ವಿಚಾರ ದಯಪಂಡ ಅಕ್ಲನ ಶಿಲ್ಪಕಲಾ ತಂಡ ಇತ್ತನಂಚಿನ ಒಂಜಿ ಪ್ರತಿಭೆ ಅಕ್ಲನ ಒಂಜಿ ಪ್ರತಿಭೆನ ಗುರುತಿಸಾದ ಅಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಕೊರ್ದು ಒಂಜಿ ಸಾಂಗ್ ಕ್ರಿಯೇಟ್ ಮಾಡ್ದೇರಿ ತೂಲೆ ಒಂಜಿ ಹಳ್ಳಿದ ಪ್ರತಿಭೆಲು ದಾಲ ಪ್ರೊಫೆಷನಲ್ ದಾಲ ಡ್ಯಾನ್ಸರ್ ಅಂಚದಲ್ಲ ಭಯಂಕರ ಡ್ಯಾನ್ಸರ್ ನಕ್ಲತ್ತು ಬಟ್ ಅಕ್ಲದ ಒಂಜಿ ಆಸೆ ಪ್ರತಿಯೊರಿಗೆಲ್ಲ ಒಂಜಿ ಆಸೆ ನ್ಯಾಲ ಡ್ಯಾನ್ಸ್ ಮಾಡ್ಕೊಡು ಮಾತೆಲ್ಲ ಡ್ಯಾನ್ಸರ್ ನಕ್ಲೆ ಆಕ್ಚುಲಿ ತೀರೆ ಕೊಂಡ ಮದಿಮೆದವ್ರು ಡ್ಯಾನ್ಸರ್ ನಕ್ಲೆ ಬಟ್ ಡಿಜೆ ಬಂದು ಮಾತಾಡ ನಕ್ಲೆ ಬಟ್ ಒಂದೊಂಜಿ ಅಟಲ್ಲೊಂಜಿ ಉಲಾಯ್ಡ್ ಇತ್ತನಂಚಿನ ಡ್ಯಾನ್ಸ್ ಮಲ್ಕೊಡು ಪಂಪಿನೊಂಜಿ ಆಸೆ ಈ ಸಾಂಗ್ ದ ಮುಖಾಂತರ ಕಾಣುವಂತದ್ದು ಅಂಚನೆ ಆಯಿಷಾ ನಿಸಾರ್ ಆಲ್ ದಿ ಬೆಸ್ಟ್ ಡಿಯರ್ಸ್ ಅಂಡ್ ಕಂಗ್ರಾಚುಲೇಷನ್ ಪನೊಂದುಲ್ಲೆರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಗೀತಾ ಗೌಡ ಓಕೆ ಆಲ್ ದಿ ಬೆಸ್ಟ್ ಬ್ರದರ್ ಐ ಆಮ್ ಲೆಫ್ಟ್ ಇನ್ ಲೈವ್ ಪ್ರೋಗ್ರಾಮ್ ಓಕೆ ಬಾಯ್ ಫ್ರಮ್ ಬ್ಯಾಂಗ್ಳೂರ್ ಥ್ಯಾಂಕ್ ಯು ಎಲ್ಲ ಪಂಡ ಜಾಬ್ ಉಪ್ಪುನಾಗ ಆಯ್ತು ನಡುಟಿಗೆ ಲೈವ್ ಬಂದುಪ್ಪೇರು ಅಪಗ ಒಂಚೂರು ತುಯಿನನೆ ಮಲ್ಲ ವಿಷಯ ಓಕೆ ಥ್ಯಾಂಕ್ ಯು ಸೋ ಮಚ್ and Akshita C all the best to all of you panandure thank you so much Danya K Danya all the best Anna panandure thank you so much Royal DJ Remix hi bro iru DJ Remix malkonande ire gonji ette content varundu ini bayad and endless DJ mokalani adegani permission onji datanna DJ dakale chandi ette onji content DJ creator adittarda
ನಂಬರ್ 1 and meaningful channel BK Creation. All the best. Thank you so much. ಅಂಚಿ ಕಮೆಂಟ್ ಎಂಗ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಅಂದು ಆತೆ ಬತ್ತಿನ ಅಂಚಿನ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪುಗ ಪಂಡದೆ ಅಂಚ ಇನಿ ಬಯ್ಯ ಆಜಿ ಗಂಟೆಗೆ V4 ವೈಶು ಕ್ರಿಯೇಷನ್ ಪಂಪಿನ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆವೊಂದು ಅಗ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಕಲ್ನ ಚಾನಲ್ ಮಾತೆರ್ಲ ಅಂಚನೆ ಶೇರ್ ಮಲ್ಪಲೆ ಒಂಜಿ ಅವನಿಗ್ಲ ಚಾನಲ್ ಪೊಗ್ಗುತುಲೆ ಒಂಜಿ ಎಲ್ಲಿಯ ಬಾಲೆ ಒಂಜಿ ಚಾನಲ್ ನಡಪ ಒಂದುಪ್ಪುನಿ ಪಂಡ ಒಂಜಿ ಐಕ್ ಹೋಸ್ಟ್ ಮಾತ ಮಲ್ತೊಂದುಪ್ಪುನಿ ಅಂಚನೆ ಐತ ಪಿರವಡಾರ್ನ ಅಮ್ಮಲ ಒಂಜಿ ಬೆರಿಸಾಯ ಆದುಂತೆರ್ ಅಂಚ ಪೊಪ್ಪ ಅಂಚನೆ ಎಲ್ಲಿ ಒಂಜಿ ಬಾಲೆ ಉಂಡು ಮಿಗ್ಗಿ ಚಕ್ಲ ಮಾತ ಒಟ್ಟಿಗೆ ಫ್ಯಾಮಿಲಿ ಸೇರಿ ಒಂದೊಂಜಿ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆರ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಒಂಜಿ ಟೋಟಲ್ ಅಕ್ಲ ಇಡೀ ಫ್ಯಾಮಿಲಿ ಉಂಡೈಟ್ ಓಕೆ ಏರ್ ಮಾತ ಉರ್ಲೆರ್ ನೆಂಗ್ ಕರೆಕ್ಟ್ ಮಲ್ಲಗೆಲ್ಲ ಗೊತ್ತಿಜಿ ಮಸ್ತ್ ಜನ ಪಿರವಡ್ ಉಪ್ಪೇರೈತ ಅಂಚ ಎಡ್ಡೆ ಒಂಜಿ ತಂಡ ನನ್ನ ಬೊಲ್ಪುಗು ಬರೋಡಾಯಿನ ಅಂಚಿನ ಒಂಜಿ ತಂಡ ನನಲ ಅಕ್ಲನ ಫ್ಯೂಚರ್ ಕೆಲವು ಡ್ರೀಮ್ಸ್ ಮಾತ ಉಂಡು ಒಂಜಿ ಶಾರ್ಟ್ ಫಿಲ್ಮ್ ಮಾತ ಮಲ್ಪೊಡು ಬಂದು ಅಪಗ ಒಂಜಿ ಎಡ್ಡೆ ಸಪೋರ್ಟ್ ತಿಕ್ಕುನ ನಂಡ ಕುಡೊಂಜಿ ಎಡ್ಡೆ ಕಂಟೆಂಟ್ ಕೊನಪ್ಪನ ಅಂಚಿನ ಒಂಜಿ ಧೈರ್ಯ ಕೊರೊಂದುಲ್ಲೆರ್ ನಮಕ್ ಅಂಚನೆ ಗುರುಪ್ರಸಾದ್ ವಿಟ್ಲ GP ಕ್ರಿಯೇಷನ್ ಅಂಚನೆ ಆಲ್ ದಿ ಬೆಸ್ಟ್ ಪನೊಂದುಲ್ಲೆರ್ ವಿಟ್ಲದ ರಡ್ಡುಲ್ಲ ವಿಟ್ಲ ಅಂಚ ಓಕೆ ಬೇದಾಲ್ ಪಂಡ್ರಂಡ ನಮ್ಮ ವ್ಯೂವರ್ಸ್ ಪ್ರೊಡ್ಯೂಸರ್ ಚೂರು ಪಾತ್ರ ಮೇನ್ ಇತ್ತ ಔಟ್ಪುಟ್ ನನ್ನ ಕೊಡ್ತ ನಾನು ಆರು ಪರೋಡು ಅದೇ ಫಸ್ಟ್ ಎಂಕ್ಲ ಈತಿನೆಟ್ಟ ಇನ್ನ ಬೇರೆ ಮನು ಆಂಡ್ ನನ್ನ ಆರಿಗೆ ಇಂಚೆ ಬದ್ದು ಫೈನಲ್ ಕಾಪಿ ತೂದ್ದೇರು ಸೊ ಆರೊಂದು ನಿಮ್ಮದು ಅನುಭವ ಎಲ್ಲ ನಮ್ಮ ಟೀಮ್ ಎಲ್ಲ ಮೆಂಬರ್ಸ್ ಒಳ್ಳೆ ವರ್ಕ್ ಮಾಡಿದ್ದಾರೆ. ಬಾತೊಳ್ಳ ಒಳ್ಳೆ ಎಡಿಟಿಂಗ್ ಮಾಡಿದ್ದಾರೆ, ನೋಡ್ಲೇಬೇಕಾದ್ರೆ ಕ್ಯಾಮರಾ ವರ್ಕ್ ಸೂಪರ್ ಎಡಿಟಿಂಗ್, ಅದು ನೋಡ್ಲೇಬೇಕು. ಮತ್ತೆ ಒಳ್ಳೆ ಸೆಟ್ ಹಾಕಿದ್ದೇವೆ, ಕಣ್ಣಿಗೆ ಇಷ್ಟ ಆಗ್ಬೋದು. ಚೇತನ್ ಸುಮಾರು ಮೊನ್ನೆ ಒಂದು ವಾರದಿಂದ ಸರ್ಕಸ್ ಮಾಡ್ತಾ ಇದ್ದೇವೆ ಡೇ ನೈಟ್. ನೋಡಿ 6 ಗಂಟೆಗೆ ಹಾಗೆ ಅವೇ ಪಲ್ನಕ ಒಂಜಿ ಸೆಟ್ ಪಾಡ್ದೆರ್ ಒಂಜಿ ಒಂಜಿ ರಡ್ಡ್ ದಿನತ ಬೇಲೆ ಮಲ್ದೆರ್ ಒಂಜಿ ಸೆಟ್ಟಿಂಗ್ ಪಂಡ ಸೆಟ್ಟಿಂಗ್ ಅಕ್ಲನೆ ಒಂಜಿ ಜಾಗೆಡ್ ಅಲ್ಪ ಒಂಜಿ ಸೆಟ್ ಕ್ರಿಯೇಟ್ ಮಲ್ತುದ ಒಂಜಿ ಮಲ್ತಿನ ಅಂಚಿನ ಒಂಜಿ ಸಾಂಗ್ ನಾರ್ಮಲ್ ಆದ್ ಬಿದೈ ಮಾತ ಒಂಚ ಶೂಟ್ ಮಲ್ದ ಮಲ್ಪೆರ್. ಬಟ್ ಒಂಜಿ ಸೆಟ್ ಪಾಡ್ದ್ ಮಲ್ಪೊಡು ಪಂಡದೊಂಜಿ ಎಡ್ಡೆ ಒಂಜಿ ಒಂಜಿ ಇಂಚಿನ ಮಕ್ಳನೆ ತಂಡದ ಮಾತ ಸೇರೋ ಒಂಚೂರು ಕ್ರಿಯೇಟಿವಿಟಿ ಮಾತ ತೋಜಾದೆರ್ ಅಕ್ಲ ತುಳುಟು ಆಲ್ಮೋಸ್ಟ್ ಬಾರಿ ಕಮ್ಮಿ ಅಂಚ ಮಾತ ಒಂಜಿ ಸೆಟ್ ಕೊಡೋಣ ಮಲಮಲ ಫಿಲ್ಮ್ ಮಾತ ಪಾಡ್ದೆರ್. ನಮ್ಮ ಆಲ್ಬಮ್ ಸಾಂಗ್ ದೆಟ್ ಒಂಚೂರು ಕಮ್ಮಿ ಪಗ ಸೆಟ್ ಮಾತ ಪಾಡ್ದು ಒಂಜಿ ಸಾಂಗ್ ಇನಿ ರಿಲೀಸ್ ರೆಡಿ ಆಯ್ತು. ಅದೇ ಅಂಚ ಬೊಕ್ಕದಾಲ ವಿಷಯ ಉಂಡ ಅವೆಂದು ಮಲ್ಲೆ ಮಾತ ಒಂಜಿ ಮಾತ ವಿಷಯ ಇಲ್ಲ ಮಲ್ಲ ಆತನಲ್ಲ ಎಲ್ಲಿ ಹೊಸ ಪ್ರಯತ್ನ ವೈಟ್ಲ ಒಂಜಿ ಕಾಂಪ್ರಮೈಸ್ ಇಂಚಿ ಎನ್ನ ಲೆಕ್ಕ ತೀರೋಣ ಪಂಡ ಕೆಲವೊಂಜಿ ಮಲ್ಪುನಗ ಆಪುಂಡು ಕುರ್ಚಿಯವು ಅಂಚ ಒಂದು ಅಂಚ ಪ್ರತಿ ಒಂಜಿ ವಿಷಯ ಬೆಸ್ಟ್ ಬರಡು ಎಂಕ್ಲೆಡ್ ಆಪಿನಂಚಿನ ಬೆಸ್ಟ್ ಕೊರಡು ಕಂಡದು. ಪ್ರತಿ ಒಂಜಿ ವರ್ಕ್ ಆವಡು, ಸೆಟ್ ವರ್ಕ್ ಆವಡು, ಐತ ಮ್ಯೂಸಿಕ್ ವರ್ಕ್ ಆವಡು, ಅಂಚನೆ ಲಿರಿಕ್ಸ್ ಆವಡು, ಐತ ಅಕಲ್ನ ಟೀಮ್ ದಾಖಲೆ ಮೆಂಬರ್ನ ಡ್ಯಾನ್ಸ್ ಸ್ಟೆಪ್ಸ್ ಪಾಡ್ನ ಆವಡು ಒಂಜಿ ಏತ್ ಆಪನಕಲ್ನ ಬೆಟರ್ ಕೊಡ್ತೇವೆ ಪ್ರತಿ ಒಂಜಿ ವಿಷಯ ಇಲ್ಲ. ಅವಾಗ ಇನಿ ಆ ಸಾಂಗ್ ರಿಲೀಸ್ ಆವೊಂದು ಐಸಾಬಾಸನ ನಮ್ಮ ತುಳುಟು ಮಾತೆಲ್ಲ ಯೂಸ್ ಮಾಡ್ಕೊಂಡ ವರ್ಡಿಂಗ್ ಐಸಾಬಾಸನ ಓಲ ಕೊರ್ಲಾಂಡ ಐಸಾಬಾಸನ ಅವಾಗ ಇನಿ ಇಂದು ಕೊರ್ಲಾಂಡ ಐಸಾಬಾಸ ಅಂಚ ಒಂಜಿ ಏತ್ ದಿನತ್ತ ಒಂಜಿ ವರ್ಕ್ ಮಾಡಲಿದೆ ಇಂದು ಟೋಟಲ್ ಅದು ಒಂಜಿ ದಿನ ಒಂಡ ರೆಕಾರ್ಡಿಂಗ್ ಇಂಗ್ಲ ಒಂಜಿ ದಿನ ಟೈಮ್ ಕೊಡಿತ್ತು ಅಂಡ ಬೇಲೆದ ನಡುಟ್ ಇಂಗ್ಲ ಆ ಬೇಲೆದ ಒತ್ತಡ ನಡುಟ್ ಇಂದಿನ ಸಾಂಗ್ ಮಂತ್ರೆ ಒಂಜಿ ದಿನ ರೆಕಾರ್ಡಿಂಗ್ ಬುಕ್ಕ ಒಂಜರ ದಿನ ಸೆಟ್ ಪಾಡ್ಯಾರ ಪಂಡ ಇಂಗ್ಲ ಫಸ್ಟ್ ಟೈಮ್ ಸೆಟ್ ಮಾತ ಪಾಡ್ನೆ ಬುಕ್ಕ ಇಂಚ ಒಂಜಿ ಐಡಿಯಾ ಮಂತಿತ್ತ ಫಸ್ಟ್ ಇಂಚ ಸೆಟ್ ಬರೋಡು ಒಂಜಿ ಸೆಟ್ ಡೇ ಮನ್ಪುಗ ಅಂದ್ ಅವು ಔಟ್ ಸೈಡ್ ತನ ಇನ್ಸೈಡ್ ಪಂಡ ಮನ್ಪುನ ಒಂಜಿ ಐಡಿಯಾ ಎಂಚ ಗೊತ್ತಾಗಿ ಬರ್ಸ ಬರ್ನ ಟೈಮ್. ಸೊ ಬುಕ್ಕ ಜಾಗೆಲ್ಲ ಆತ ಕರೆಕ್ಟ್ ತಿಕ್ಕೀಚಿ ಬುಕ್ ಆಕ್ನ ಪ್ರೊಡ್ಯೂಸರ್ನ ಇಲ್ಲಲ್ಲ ಇಂಗ್ಲ ಕುಂಬ್ಳೆಡೆ ಸೆಟ್ ಪಾಡ್ನ ಒಂಜರ ದಿನ ಆಗ್ತದೆ
ಬೊಕ ಒಂಜಿ ದಿನ ಶೂಟಿಂಗ್ ನೈಟ್ ಫುಲ್ ಡೇ ಶೂಟಿಂಗ್ ಒಂಜಿ 6 ಗಂಟೆ ಹಿಡ್ದು ಸ್ಟಾರ್ಟ್ ಆಂಡ ಒಂಜಿ 3 ಗಂಟೆ ರಾತ್ರಿ ಮಟ್ಟ ಶೂಟಿಂಗ್ ಅಯ್ನೊಟ್ಟುಗು ಟೋಟಲ್ ಇತ್ತೆ ಪ್ರಮೋಷನ್ ಅವು ಇದು ಪಂಡ್ ಒಂಜಿ ವಾರ ಜಾಸ್ತಿ ಆವೊಂದು ಬರ್ತದೆ ಇಂಗ್ಲ ಒಂಜಿ 10-15 ದಿನ ಅಂತ ಒಂದು ಪಂಡ್ 15 ಐಕ್ ದುಂಬೆ ಪ್ಲಾನಿಂಗ್ ಪೂರ ಆವೊಂದಿತ್ತು ನೈಟ್ ಪೂರ ದಯಪಂಡ ಇಕ್ಲ ಸಾಂಗ್ ಮನ್ಪುನ ವಿಷಯ ರೀಚ್ ಮನ್ಪುನ ಮಲ್ಲ ವಿಷಯ ಬುಕ್ಕ ನಾರ್ಮಲ್ ಅದು ಆಲ್ಮೋಸ್ಟ್ ಸಾಂಗ್ ಬರೋಂದಿಪ್ಪ ಅಯ್ನೊಟ್ಟಿಗೆ ಬೇತೆ ಕಂಟೆಂಟ್ ಮಾತ್ರ ಪಂಡ ಐಟಿ ವರ್ಕ್ ಮಾತ್ರ ತೊಂದರೆ ಈ ಬೇತೆ ವರ್ಕ್ ಎಲ್ಲ ನಮ್ಮ ಮಂತದಿಪ್ಪನಾಗ ಅಯ್ನೊಟ್ಟಿಗೂ ಕೊಡೊಂಜಿ ಖುಷಿತ ವಿಷಯ ಪಂಡೇನು ಇಂಗ್ಲ ಫಸ್ಟ್ ಪ್ರಯತ್ನ ಮಂತನಿಕ್ ಒಂಜಿ ಎರಡಂಡಲ ರಿಲೀಸ್ ಮನ್ಪಾವಡು ಎಡ್ಡೆ ರೀತಿ ರಿಲೀಸ್ ಆವಡು ಅಕ್ಲೊಂಜಿ ಆಶೀರ್ವಾದ ತಗೊಂಡು ಬಂದ್ ಆ ಒಂಜಿ ನಿಟ್ಟಿಡ್ ಇಗ್ಲ ಟೈಟಲ್ ಜೀವನ್ ರಾಮ್ ಸುಳ್ಯ ಆಡ ಟೈಟಲ್ ಲಾಂಚ್ ಮನ್ಪಾಯ ಆ ಒಂಜಿ ಯಾರು ಫೇಮಸ್ ರಂಗ ನಿರ್ದೇಶಕರು ಆಳೋಸರು ಇಪ್ಪುನಾರು ಸುಳ್ಯದಾರು ಸೊ ಆರ್ನ ಟೈಟಲ್ ಲಾಂಚ್ ಅಂತ ಆರ್ನ ಬ್ಲೆಸ್ಸಿಂಗ್ ತಿಕ್ ಅಂಚನೆ ಇಂಗ್ಲ ಅವು ತುಳು ಸಾಂಗ್ ಆಯ್ನ ಕಾರಣ ತುಳುಟ್ ಒಂಜಿ ತುಳು ಲಿಪಿಟ್ ಒಂಜಿ ಪೋಸ್ಟರ್ ಮನ್ಪುಗ ಅಂತ ಇಂಗ್ಲ ಐಡಿಯಾ ಐಟ್ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಯನ ದಯಾನಂದ್ ಜಿ ಕತ್ತಲ್ ಸರ್ ಪೋಸ್ಟರ್ ಬಿಡುಗಡೆ ಮಾಡ್ತೋರಿ ಅಂಚ ಆ ಬುಕ್ ಎಂಕ್ಲಿಗೆ ಸಾಂಗ್ ಒಂಜಿ ರಿಲೀಸ್ ಮಾಡ್ಕೊಡು ಒಂಜಿ ಅವ್ರ ಫಸ್ಟ್ ಟೈಮ್ ಕಾರಣ ಎಂಕ್ಲ ಊರ್ದಾರು ಅದು ಇತ್ತೆ ಲೆಜೆಂಡ್ ಆಗ್ತದೆ ಸೊ ಆರ್ನ ಕೈಡ್ ರಿಲೀಸ್ ಮಾಡ್ಕೊಡು ಬಂದ ಆಸೆ ಇತ್ತು ಅಪಗಣಿತ್ತು ಸ್ಟಾರ್ಟಿಂಗ್ ಸಾಂಗ್ ಮಾಡ್ಕೊಂಡಾಗನೆ ಅವನ್ನ ಅವ್ ಮಾಡ್ಕೊಂಡಾಗ ಓಕೆ ಆವಾಗತ್ತಿಜ್ಜಿ ಅಣ್ಣಂಜಿ ಟ್ರೈ ಮಾಡ್ಬೇಕ ನೆತ್ತಲ್ಲ ಈ ಸಾಂಗ್ ಟ್ರೈ ಮಾಡ್ಬೇಕ ದೇವರನ್ನ ದಯವಿಟ್ಟು ಅವಳು ಜಾನ್ ಭೀಮನವ್ರ ಸರ್ನ ಕೈಡ್ದು ಈ ಸಾಂಗ್ ರಿಲೀಸ್ ಆಗ್ತದೆ ಕೋಟೆ ಸೊ ಆರೆಗಿಲ ಮಸ್ತ್ ಖುಷಿ ಆಗ ಅದಕ್ಕೆ ನನ್ನ ಎಡ್ಡೆ ಮಾಡ್ಕೊಂಡು ನನ್ನ ಸಾಂಗ್ ಅಂತೊಂದಿಪ್ಪೆ ಕುಂತ ವರ್ಷಿ ಅಂಚೆ ಮಸ್ತ್ ಎಂಕ್ಲಿಗೆ ಟೀಮ್ ಸಪೋರ್ಟ್ ಮಾಡ್ತೇವೆ ಪಾತೆರ ಬರ್ತಾರೆ ಬುಕ ಮಾತ ಕ್ಯಾಮರಾ ವರ್ಕ್ ಗಾಡು ಮ್ಯೂಸಿಕ್ ಗಾಡು ಅದು ಪಂಡೆ ರೆಡ್ಡೆ ಆಗ್ತದೆ ನನ್ನ ಮಂತೊಂದಿಪ್ಪೆ ಸೊ ವೀಕ್ಷಕರಿಗೆಲ್ಲ ಇಷ್ಟ ಆಪುಂಡು ಇರ್ತದೆ ಇಂಕ್ಲ ಅವೇ ಟೋಟಲ್ ಆದ್ ಅವೇ ಪೂರ ಒಂಜಿ ಶಾರ್ಟ್ ಟೈಮ್ ಮಲಮಲ್ಲ ಬೇರೆ ಮಲ್ದೇರಂದೆ ಪಂಡದೆ ಪಂಡ ಅಂಚಿನ ಮಲಮಲ್ಲ ಕಲಾವಿದರನ್ನ ಮೀಟ್ ಮಾಡ್ತದೆ ಅವೇನ ಮುಖಾಂತರ ರಿಲೀಸ್ ಮಾಡ್ಕೊಡು ಪಂಡಲ್ಲ ಸುಲಭದ ವಿಚಾರತೆ ಒಂಜಿ ಆರ್ಟಿಸ್ಟ್ ಮೇನ್ ಬ್ಯಾಂಗ್ಳೂರ್ ಒಂಜಿ ಮಲಮಲ್ಲ ಆರ್ಟಿಸ್ಟ್ ಹತ್ತೋಡು ನಾನು ಬಂದ ಉಂಟು ದಂಡ ಅಕ್ಕಲ್ ನಾವು ಬಿಸಿ ಶೆಡ್ಯೂಲ್ ಒಪ್ಕೊಂಡು ಐತೆ ನಮ್ಮ ಅಕ್ಕ ಒಂಜಿ ಕಲಾವಿದರಿಗೆ ಅಕ್ಕಲ್ ಟೈಮ್ ಕೊಡ್ತೀರ ಪಂಡ ಅಕ್ಕಲ್ ನಮ್ಮಲ್ಲ ಮಾನ್ಸ ಅಪಗ ಇನ್ನು ವಿ ಮನೋಹರ್ ಸರ್ ರಿಲೀಸ್ ಮಾಡ್ದ ಆರೆಗ್ಲ ಖುಷಿ ಆತನಿಗೆ ಅಪಗ ಇನಿ ಬಯ್ಯ 6 ಗಂಟೆಗೆ V4 ವೈಶು ಕ್ರಿಯೇಷನ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ರಿಲೀಸ್ ಆವೊಂದು ಐಸಬಾಸ್ ಪನ್ಪಿನ ತುಳು ಆಲ್ಬಮ್ ಸಾಂಗ್ ಅಪಗ ಇನ್ನು ತೂಲೆ ಮಾತೆರ್ಲ ಶೇರ್ ಮಲ್ಪಲೆ ಒಂದೊಂಜಿ ಎಲ್ಲಿಯ ಲೈವ್ ನಮ್ಮ ಒಂಜಿ ಆಕಲ ಒಂಜಿ ಪ್ರಮೋಷನ್ ಭಾಗವಾದ ಒಂಜಿ ಎಲ್ಲಿಯ ಬರ್ತದೆ ಆಕಲ ಆಕ್ಚುಲಿ ಸಾಂಗ್ ತುದುಪಾಯರ್ ಬರ್ತದೆ ಬಟ್ ಐತಿ ಡೇಟ್ ಒಂಜಿ ಎಲ್ಲಿಯ ಲೈವ್ ಬರ್ಕಂದು ನಮ್ಮ BK ಕ್ರಿಯೇಷನ್ ನ ಮಾತಾ ಸಬ್ಸ್ಕ್ರೈಬರ್ ನಕಲ್ಲ ಈ ಒಂಜಿ ಸಾಂಗ್ ತೂಲೆ ಅಕ್ಲೆಗ್ಲ ಒಂಜಿ ಸಪೋರ್ಟ್ ಮನ್ಪಲೆ ಮಾತಾ ಏನಾದ್ರು ಶೇರ್ ಮನ್ಪಲೆ ಇಕ್ಲ ನಿಕ್ಲ ಊರು ಉಪ್ಪುನಂಚಿನ ಒಂಜಿ ಮಾತೆರೆಗ್ಲ ಶೇರ್ ಮಾಡ್ತಾರ ನನ್ನ ಅವು ಎಡ್ಡೆ ಒಂಜಿ ವ್ಯೂಸ್ ಪಡೆನ ಅವು ಎಂಕ್ಲೆಗ್ ಒಂಜಿ ಗ್ರೇಟ್ ಒಂಜಿ ಗೆಲುವು ಒಂದು ಪನಲಿ ಬೆದದಾಲ ಬೆದದಾಲ ರಿಟರ್ನ್ಸ್ ಇಚ್ಚಿ ನಮಕ್ನೆ ಅವನಿಗೆ ಖುಷಿ ಮಾತ್ರ ಮಾತೆಲ್ಲ ತೂಯ್ಯೇರಿ ಒಂಜಿ ಕಮೆಂಟ್ಸ್ ಬರೆದು ಬಾಡಿ ಅಂದ ಐನೇ ಓದು ನಾವು ಖುಷಿ ದಾಲ ನೆಟ್ ಲಾಭ ಅಂತದ್ದು ಒಂಜಿ ಪ್ರಯತ್ನ ಒಂಜಿ ಕಲ್ಪೆರ ಒಂಜಿ ಸಾಧಿ ಆತಿ ದಾಲ ವಿಷಯ ಹೆಚ್ಚಿ ಸಂಜು ಸಂಜಯ್ ಐಸಬಾಸ್ ಸೂಪರ್ ಪಂಡೇರ್ ಓಕೆ ಥ್ಯಾಂಕ್ ಯು ಆಲ್ಮೋಸ್ಟ್ ಮಸ್ತ್ ಜನ ಲೈವ್ ತುಯ್ಯೇರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ತುಯ್ಯಿನ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಾತ್ರೆಲ್ಲ ಮಿಸ್ ಮಲ್ಪಂದೆ ಇನಿ ಬಯ್ಯ 6 ಗಂಟೆಗೆ ಯೂಟ್ಯೂಬ್ ದ ಎದುರು ತೂಲೆ ಐಸಬಾಸ್ ಬರೋದುಂಡು ಅಪಗ ಈ ಲೈವ್ ನಾನು ಪದ್ಮ ಪನ್ಪುನರೊಂಜಿ ಇಮೋಜಿ ಪಾಟಿಲ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ತುಯ್ಯಿನ ಮಾತ್ರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಪಗ ಈ ಲೈವ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ ಇನಿ ಬಯ್ಯಗ್ ತೂಲೆ ಮಿಸ್ ಮಲ್ಪೊಡ್ಸಿ ಆತೆ ಪಂಡ್ರೆ ನಮ್ಮೊಂದು ಇಷ್ಟ ಪಡೆಪ ಫೈನಲ್ ಅದು ಓಕೆ ಆತ ಓಕೆ ಲೈವ್ ತುಯ್ಯಿನ ಮಾತ್ರೆಗ್ಲ ಥ್ಯಾಂಕ್ ಯು ಲೈವ್ ಎಂಡ್ ಮಂತೊಂದುಲ್ಲ ಥ್ಯಾಂಕ್ ಯು ಬಾಯ್ ಐಸಬಾಸ್ ಐಸಬಾಸ್